అది కడే ಖಾಲಿ ಚೂರು ಖಾಲಿ ಬೇಯ್ಪದು ತಿಂಗನಲ್ಲ ಎಡ್ಡ ఇది ఉక్కరి మంతనదా నేను బార్ मूल बत्तियों के रहना था अभी मूल बत्तियों के रहना था हाँ सर अड़पी मूल तिंगल आयचा मूल तिंगल जास्ती आयतದೆ वापस जास्ती आंದು निको इधर मत रात तिंगल ना पार गया डायरेक्ट का कोई इधर तिंगल आंದು बರ್ತದೆ ಏನು ನಾವು ಉಪ್ಪುನಾಗಿತ್ತು ಇಲ್ಲ ದುಂಬುಯಿಂದ ಉಪ್ಪುನಾಗಿತ್ತು ಏತ್ ವರ್ಷ ಇತ್ತು ಒಂದು ಸಮಯ ಮಸ್ತ್ ಸಮಯ ಹಾಯ್ ಭಾರತಿ ಇದ್ದದಮ್ಮ ಹಾಯ್ ಹಾಯ್ ಏರು ಅಂದವರು ದೇವರ ಸಾಯಿಡು ಇಲ್ಲ ಯಾನ ಪರದಂಡ ಬಿಡ ಬಂದಲ್ಲ ಇವೆ ಯಾಕಲ್ಲ ಹಾಯ್ ಸುಬಕ ಶೋಭಾ ಹಾಯ್ ಅರ್ಧ ಮಾತ್ರ ಜೊತೆ ನೋಡು ಚೀಟಲ್ಲಿ ಹಾಯ್ ಎಲ್ಲ ಬರ್ಸಲ್ಲ ಇವು ಎಲ್ಲ ಬರ್ಸಲ್ಲ ಇವು ಅನಕೊಂಡ ಬೇಕಾ ಬೇಡ ಬೇಡ ಅನಕೊಂಡನ ಎಂತ ಅನಕೊಂಡ ಎಂತ ಅನಕೊಂಡ ಸೊಬಕ ಕೋಪನ ಅವು ಇಜ್ಜಿ ಬಂದಾಗ ಬೇರೆ ಬೇರೆ ಬಂತೀನಿ ಮಾತಾ ಅವೇ ಬೋರ್ಡು ಎಲ್ಲ ಹೇಗ್ಯ ಹಾಯ್ ಸುರತ್ಕರ್ ನಮಸ್ತೆ ಬುಕ್ಕ ಎಂಚ ಎಲ್ಲರೂ ಎನ್ನಸ್ಸು ಅಂಡೇ ರಾಧೆ ಸ್ಪೆಷಲ್ ಬಂದರು ಎಂಕಿ ಸ್ಪೆಷಲ್ ದಾಲೆಜ್ಜಿ ತೊಗರಿ ಬೇಳೆ ಸಾರು ಆತೆ ದಾಲೆಜ್ಜವೆ ಅಜ್ಜಿ ಲೈಕ್ ಡನ್ ಥ್ಯಾಂಕ್ ಯು ಮೇಶ್ ಗೌಡ ಹ್ಞೂ ನಮಸ್ತೆ ನಮಸ್ತೆ ಆಯ್ ಚೇತನ್ ಅದಾದೆ ಶೋಭಾ ಆಯ್ ಉಲ್ಟಾ ಬಾತೇರ್ ನಂದು ಅದು ನಿನ್ನ ಅಮ್ಮನಿಗೆ ಬಿಡ ಶೋಭಾ ನೈಟ್ ಮನ್ಪು ಶೋಭಾ ನೈಟ್ ಮನ್ಪು ಚೇತನ್ ನೈಟ್ ಮನ್ಪು ಯಾನ್ ಮಂತ್ರ ಟೈಮ್ ಔಟ್ ಆಗ್ಬಿಡ ವೈಕ್ ಐಡ್ ಮನ್ ರಿಪೋರ್ಟ್ ಕೊಡು ರಾತ್ರಿ ಒನ್ನಸಾಂಡ ಬರಬೇಕಾ ಆಂಡ್ ಆಂಡ್ ಒನ್ನಸಾಂಡ್ ಅಮ್ಮ ಮೊನ್ನೆ ಸಾದಿ ಕುಲ್ಲು ಉಲ್ಲರ ಮಾರ ಪೋತು ಜರ ಇಜ್ಜಿ ಪೋಂಡ ಇರೇ ಒಂಜಿ ಪನಂದ ಪೋಪು ಜನ ಇರೇ ಪಂಡ ಪೋಪ ಅಮಿಷ ಶೋಭಕ್ಕ ಮನಸ್ಸಂಡ ಬರ್ಚಿ ಈಗ ಮೆಂಟಲ್ ಮಲ್ತೊಂದಿಲ್ಲ ಇತ್ತ ಎಂಕಲ್ಲ ಡಾನ್ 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 ಅಂದು ವಾರಿಗೆ ವಾರ ಮಮತಾ ಹಾಯ್ ಅಬುದಾಬಿಗೆ ಅವಳ ಅಬುದಾಬಿಗೆ ಅಂದು ಬಂಡೇರಿಗೆ ಸ್ವೀಟ್ ಬಾರ ಉಂಟು ಬರ ಬಾರಿ ಅಬುದಾಬಿ ಬೇರೆ ಚಾನ್ಸ್ ಸಿಕ್ಕರು ಈ ಬೆಂಗಳೂರು हाँ कर लेंगे बोले तेरी पर डब हाय अनसांड मीन अंदा अनसांड आंडा रंगनाथ इद्दे इत्ते पूर्ची मर्रे कत्तलात्तिदु इद्दे पोयरे बेल्ले जोगु बर्नगु वेदिर उमेशन पादं कोनवेर एर्लेज्जे pakai enguleri ರಂಗನಾಥರ ರಾಗು ಹಾಯ್ ನನ್ನ ಮನಸ್ಸು ಮಲ್ಪುಗ ಓಕೆ ಮಲ್ಪ್ಲೆ ಪ್ರವೀಣ್ ಕಾವ್ಯ ಮದಿಮೆಯಪ್ಪ
ನೀರು ಮಮತಾನ್ ಕಾವ್ಯ ಮದಿ ಮ್ಯಾನ್ పోదాన్ ಕಾವ್ಯ ಮದಿ ಮ್ಯಾನ್ ಈಗ ನಿಗಲೇ ಬಂತು ಜಾ ಯಾನ್ ಜೋಗ್ಲಾತ್ ಮಾರ ಮಲ್ಲಕಡು ಅತೈಕೆ ಬೆನ್ನಿ ಬಿದೇ ಪೂರ್ಚಿ ಅತ್ಯ ಶೋಭಾ ಉಮೇಶನ್ ಬಿದೇ ಪೂರ್ಚಿ ಬರ್ಬು ಜೋಗುಲು ಬತ್ ನಕಲು ವೈದೇರು ಪೋಡ್ಚಾವಾ ಪೋಡ್ಚಿ ಪೋಡ್ಚಿ ಶೋಭಾ ಎಬೇ ಓ ಮಮ್ಮಿ ಓ ಓ ಓ ಆಲ್ದಾಲ ಪಂತಿ ಜಲ್ ಪಂತಿನಿ ಜಾಶೆ ಉಮೇಶ ಉಮೇಶ ಬ್ಯೂಟಿಫುಲ್ ಉಮೇಶ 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 ಬ್ಯೂಟಿಫುಲ್ ಉಮೇಶ ಅಜ್ಜಿ ದಾದ ಮಾರೆ ಅಜ್ಜಿ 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 ಬಿಜ್ಜಿ ಉಮೇಶನ ಮಿತ್ತು ಭಾರಿ ಕಣ್ಣುಂಡು ಅಜ್ಜಿಗೆ ದಾನೆ ಉಮೇಶ ಭಾರಿ ಕಣ್ಣುಂಡು ಅಜ್ಜಿಗೆ ಅಜ್ಜಿ ಅರೆಗೊಂಜಿ ಪೊನ್ನು ಬೋಡ್ಗೆ ಓ ಮಾಮಿ ಓ ಓ ಓ ಲೆತ್ತರೆ ಅಜ್ಜಿ ಆಯ್ ಅಜ್ಜಿ ಆಯ್ಗೆ ಓ ನಮ್ಮ ಕೃಷ್ಣಮೂರ್ತಿ ಇತ್ತೆ ಓಲು ಅಬ್ಬಿನ ಇಲ್ಲಡು ಉಳ್ಳಲ್ಲ ಅಂದಂದು ಕಣ್ಣ ಇಲ್ಲಡುಲ್ಲ ನಿಕ್ಕು ಒಂಜಿ ಟುಗೆದರ್ ಇತ್ತಿ ಜಾಯ್ನ್ ಆವೇರೆ ರೋಗ ನಿಕ್ಕಿ ನೀನು ಲೈವ್ ಗುಡ್ ಓ ಟುಗೆದರ್ ಇತ್ತಿಂಡು ಆಂಡ ಯಾನ್ ಇತ್ತಿಜ್ಜಿ ಯಾನ್ ಪಿದೆ ಸುರತ್ ಕಳ್ಳಿತ್ತೆ ಹೋಟೆಲ್ ಚಾಪರ್ ಒಂದಿತ್ತು ಟುಗೆದರ್ ಬರ್ರ ಐಜಿ ಇಂಟು ಹಾಯ್ ಸಿಸ್ಟರ್ ಹಾಯ್ ಸತೀಶ್ ರೈ ಹಾಯ್ ತೂಕ ನೆಕ್ಸ್ಟ್ ಜಾಯ್ನ್ ಆಪ ಇಟ್ಟು ಬಯ್ಯ ಬಂತಿಬೇಕು ಅಂತ ಜನ ಆಂಡದ ಲೈವ್ಡು ಮತ್ತೆ ಸಬ್ಬುಲ ಆಯರು ತೋಜುಡು 30 ಇರ್ನುತ್ತಾ ಮತ್ತೆ ಕೈ ಪತ್ತೀರ ಅಂದು ಏ ರೆಗ್ಲ ಬರಲಿ ಅಜ್ಜಿ ರೆಗ್ಲ ಬರಲಿ ಯಾನು ಬರೋಡ ಟುಗೇರ್ ಬಲೆ ಬಲೆ ಈರ್ ಬತ್ತನಲ ಎಡ್ಡೆ ಮೊನೆ ತೋಚ್ಪಾಡು ಓ ಎನ್ನ ಮೋಕೆದ ಮಾಮಿ ಓ ಅಜ್ಜಿ ಉಮೇಶನ್ನ ಟುಗೆದರ್ ಜಾಯ್ನ್ ಆಲೆ ಅಜ್ಜಿ ಏರ್ನ ಟುಗೆದರ್ ಉಮೇಶ್ ಎಕಡೆ ಮಂತಿತ್ತೆ ಮಾಮಿ ಪಂದು ಲೆತ್ತಂಡ ಯಾವುಜಿ ಮಾಮಿ ಗೊಂಜಿ ಮಗಲು ಬೋಡು ಮಗಳಿತ್ತನ ಮಾತ್ರ ಮಾಮಿ ಲೆಪ್ಪಡು ಬಂದ ಆಲ ಇಜ್ಜಿ ಮೋಕೆಡ್ಲ ಲೆಪ್ಪೇರು ಕುಸಾಲಗೆ ಸೊ ಸ್ವೀಟ್ ಸಿಸ್ಟರ್ ಥ್ಯಾಂಕ್ ಯು ಉಮೇಶಗ್ ಬೈ ಮದುವೆ ಆಪರಂದು ಉಮೇಶ್ ಅಣ್ಣನ ಅಜ್ಜಿ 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 ಭಾರಿ ಇಷ್ಟ ಆತನ ಕಣ್ಣ ಆತನ ಅಜ್ಜಿ ಅಜ್ಜಿ ಮಸ್ತ್ ಕಣ್ಣ ಆತನದ ಉಮೇಶನ ಮಿತ್ತು ಉಮೇಶ ಅವಾಗ ಫ್ರಿಜ್ಜಿನ ಉಂಡು ಮೇ ಇಲ್ಲ ಆಯ್ತ ಬೆಲ್ಲದ ಜಗ ಜಗ್ಗು ಓ ಎನ್ನ ಮಾಮಿ ಮುಗಿದ ಮಾಮಿ ಬೆಂಡೆಕಾಯಿ ತೊಂಡೆಕಾಯಿ ಸೊಂಪಲ್ಲಿ ಇಜ್ಜಿಮಾ போறேன் எங்கு ಬೈ ಇರೆಗೆ ಪಜಿರು ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ ಉಂಡೆ ಉಂಡೆ ಬೆಲ್ಲ ಬೆಲ್ಲ ಡಬ್ಬದಲ್ಲಿದೆ ಕುಯ್ ಕುಯ್ ನಾಯಿ ಮರಿ ಎಲ್ಲಿದೆ ಎಲ್ಲಿದೆ ಜಗಲಿಯ ಮೂಲೆಯಲ್ಲಿ ಮಲಗಿದೆ ಮಲಗಿದೆ ಇಂಕ್ ಬೈ ಇದು ಬಿಟ್ಟಿದೆ ಅಜ್ಜಿ ಉಂಡರಾ ನನ್ನ ಅಮ್ಮಗೆ 26 ಏಜ್ ನಿಮಗೆ ಎಷ್ಟು ತಪ್ಪು ತಿಳ್ಕೊಳ್ಬೇಡಿ ನನ್ನ ಅಮ್ಮಗೆ ನೀವು ಅಕ್ಕ ಥರನ ಇಲ್ಲ ಅಂದರೆ ತಂಗಿ ಥರನ ಅಂತ ಗೊತ್ತಾಗಬೇಕು ಅಷ್ಟೇ ಜೀವನ ಇದು ಎಲ್ಲಿಂದ ಮಾತಾಡೋದು ನಿಮ್ಮ ತಾಯಿಗೆ ತಂಗಿ ಥರ ಅಂತ ತಿಳ್ಕೊಳ್ಳಿ ಆಯ್ತಾ ಉಮೇಶನ ತೂನಗ ಕಾಪಿ ಕಾರ್ಡ್ ನಾಟಕ ನೆನಪಾಪಡು ಓ ಗಂಗಯ್ಯ ಎನ್ನ ಮಗೆ ಉಮೇಶಯ್ಯ ಯಾವೇನೆ ಕೋಡ ಡೈಲಾಗ್ ಬನ್ನಿ ಓ ಉಮೇಶ ಉಮೇಶ ಓ ಉಮೇಶ್ ಪಾಪಯ್ಯ ಉಮೇಶೆ ಹಾಯ್ ಅಜ್ಜಕ್ಕ ಊಟ ಆಯ್ತಾ ಯಾರಿದು ರವೀಂದ್ರ ಅಜ್ಜಕ್ಕಲ್ವಾ ಎಂತ ಮಾರಾಯ ನೀನು ಅಜ್ಜಕ್ಕ ಅಲ್ಲ ಇದು ಅಕ್ಕ ಅಕ್ಕ ಗ್ರ್ಯಾನಿ ಮಾಮಿನೊಪ್ಪು ಹೂವ ಹಾಯ್ ವನಿತಾ ಬತ್ತಲು ಮಾಮಿ ಇರಿನ ತೆಲಿಕೆ ಬಾರಿ ಸೂಪಿಯೇ ಮಂತ ಆಂಡಿ ವನಸ್ ಆಂಡಿ ಅದಾಲ್ ಇನಿ ಎಂಕ್ ಟಾಪ್ ಲೈಕ್ 15 ಫಸ್ಟ್
ಟೈಮ್ ದುಮ್ಮೆ ಕೈನ ಆಜಿ ಮಾತ್ರ ಅಂದ ಅವೇ ಯಾನ್ ಪಂಡಿನ ಕೇನುಡು ಗೊತ್ತಾಂಡ ಮಲ್ಲಕ್ಕುಲು ಕೇನು ಒಂಜಿ ಎಲ್ಲಿಯಾಕುಲು ಒಂಚೂರು ಅರ್ಥ ಮಂತನೋಡು ಯಾನ್ ಪಂಡೆ ನಿಂಡ ಮನ್ಪುಲಪ್ಪ ಮಂತಾತ ಆಯ್ತ ಗ್ರೀಟ್ ಪೂರ ಹೆಂಗೆ ತಿಕ್ಕೊಡವ ನನ್ನ ಅಮ್ಮ ನಿಮಗೆ ತಂಗಿ ಥರನಾ ನಿಮ್ಮ ಅಮ್ಮ ನನಗೆ ತಂಗಿತಾರೆ ನಾನು ನಿಮ್ಮ ಅಮ್ಮನಿಗೆ ತಂಗಿತಾರ ಗುಡ್ ನೈಟ್ ಆಂಜೋ ಬತ್ತಲು ದೇವಸ್ ಕಾಪಿಗಾರನ ಒಟ್ಟಿಗೂ ಕೆಲಸ ಮಾಡ್ತದೆ ಯಾರು ದಾದ ಬಂತಾರೆ ದಾದ ಮಾಡ್ದಾರು ದೇವದಾಸ್ ಕಾಪಿ ಕಟ್ಟ ಹೆಂಗೆ ಎಂಟ ಪಾತ್ರೆ ಬಲ್ಲಿಂಚು ಪಾತ್ರೆ ಡೋಡ ನೀಟ್ ಮಂತಲ್ಲ ಓಕೆದ ಮಾಮಿ ಲಕ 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 ನಾಗವಲ್ಲಿ ಒಲ್ಪುಂಡಿ ನಾಗವಲ್ಲಿ ಆಪ್ತ ಮಿತ್ರಡು ಆಯನು ಅಣ್ಣ ವನಿತಾ ಮಾಲುಂಡ ನನ್ನ ನೀನನ್ನು ಅಡೆಗೆ ಕೊನೋದು ಫುಲ್ಲವೇ ಯಾನು ಲೈವ್ ಅಂದ ಓಲು ದೇವಸ್ ಕಾಪಿಗಾರನ ಅಲ್ಬನಾ ಹಾಯ್ ಮೂರ್ತಿ ಬ್ರೋ ಹಾಗಾದರೆ ನನ್ನ ಅಮ್ಮ ನಿಮಗಿಂತ ದೊಡ್ಡವರ ಆಗ್ಬೋದು ಕೊಂಚ ಇಜ್ಜಿ ಆಡ್ಜವೆ ನಿಂಗೆರದ ಹಾಲು ಇಜ್ಜಿ ನಂಬರ್ ಕೊರ್ದು ಬಿಡ್ಪೆ ಏತಲ ಪಾತೆಲ್ಲ ನಂಬರ್ ಉಂಡಾ ಎಂಕಾರ್ನೊಟ್ಟು ಆ್ಯಕ್ಟಿವ್ ಸೇರೋಡ ಐಕು ಈರು ನೈಟ್ ಜಪ್ಪುದಾಗ ಜಾಗ್ರತೆ ಇದನ್ನ ಕೈತಲ್ಲು ಉಪ್ಪುಡು ನಾಗಬಲ್ಲಿ ಎನ್ನ ಕೈತಲ್ಲ ತೀರತ್ತ ಪನ್ಪುನ್ ಗಡಿ ಗಡಿ ನಾಗಬಲ್ಲಿ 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 ಈರ್ನ ಕೈತಲ್ಲೇ ಬರ್ಪು ನಾವು ಉಂಡರ ಅಣ್ಣ ನಮ್ಮ ಕೃಷ್ಣಮೂರ್ತಿಗೆ ನೀರು ಅಂಚೆನೆ ಅಣ್ಣ ಮೀನು ಬಂದ್ಬಿಟ್ಟು ದಾನೆ ಇಜ್ಜಿ ವನಿತಾ ಹಾಯ್ ವನಿತಕ್ಕ ಉನ್ಪಿನಿ ಒಡೆ ಚಾಪರ್ನಿ ದೇವರೇ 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 ಓ ನಿರಂಜನ್ ನಾಯ್ಕ್ ಒಲ್ಲರು ಮಾರೆ ನಮಸ್ತೆ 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 ಥ್ಯಾಂಕ್ ಯು ಹಾಯ್ ಮೂರ್ತೇನ ನನ್ನ ಅಮ್ಮಗೆ 36 ಅಲ್ಲ ಯಾಕೆ ಮಾರಯ್ಯ ನಿನಗೆ ಅದೆಲ್ಲ ಚಂದದಿಂದ ಮಾತಾಡಿ ಅಕ್ಕ ಆಗಲಿ ತಂಗಿ ಆಗಲಿ ಯಾವುದಾದ್ರೆ ನಿಮ್ಮ ಅಮ್ಮನ ಹತ್ರ ಇಲ್ಲ ನನ್ನ ಅಕ್ಕನೇ ಅಂತ ಕರೀಲಿ ಬೇಜಾರಿಲ್ಲ ಆಯ್ತಾ ಪರವಾಗಿಲ್ಲ ನಿಮ್ಮ ಅಮ್ಮನಿಗೆ 36 ಹಾಗಾದ್ರೆ ನನಗೆ 26 ಪೂರ ಗಾಳಿ ಮಾಮಿ ಕಿಲ ಕಿಲ ಕೋಗಿಲ್ಲ ಸಂಪಲ್ಲೆ ಮಾಮಿ ಓ ಹಿಂಗೆ ಗೊತ್ತಿಜ್ಜಿ ಹೋಳಿಗೆ ವನಿತಕ್ಕ ಅವರಿಗೆ 40 ಆಗಿದೆ ನಿಮ್ಮಮ್ಮ ಎಂತ ಪ್ರಾಬ್ಲಮ್ ನಿಮಗೆ ಎಂತ ಪ್ರಾಬ್ಲಮ್ ಹೆಂಗಿರ್ತೀನಿ ಎಷ್ಟು ನಿದ್ರೆ ಇಜ್ಜಿ ಗೊತ್ತಾ ಚೂರ್ಲ ಜೆತ್ತಿಜ್ಜಿ ಅನ್ನು ಓ ಬಾಬಾ ಕೊರ್ಲೆ ವನಿತಾ ಒಂತೆ ಕೊರ್ಲೆ ಒಂತೆ ಅದಂತಗೂ ಎಂತ ಅಂತ ಗೊತ್ತಿಲ್ಲ ಮಾರೆ ನಿಮಗೆ ಈಗ ವಿಷಯ ಎಂತ ಅಂತ ಆಗಬೇಕು ಸಣ್ಣದ ದೊಡ್ಡದಾಗಿದೆ ಪ್ರಾಬ್ಲಮ್ ಓಕೆ ಪರವಾಗಿಲ್ಲ ನಾನು ಅವರಿಗೆ ಅಕ್ಕ ಆಯ್ತಾ ಮಾಮಿ ಇದು ಏಪಲ ಜಾಸ್ತಿ ಮಾರ್ನಿಂಗ್ ತಿಂಡಿ ಇದಾದ ಮಲ್ಪುಣವರು ಇನಿಯಾನು ಸೇಮದಡ್ಡೆ ಮಂತೆ ಕೋಡೆ ಮಸಾಲೆ ಪುಂಡಿ ಮಂತೆ ಎಲ್ಲ ಪಲಾವ್ ಮಂದ್ಕೊಂಡು ಬಂದಿಲ್ಲ ಸಂಡೆ ಅಂಜ ಅದೇ ಕಣ್ಣು ಫುಲ್ ಕೆಂಪಾಯ್ತು ನಿದ್ರೆ ಇಜ್ಜಂದೆ ನೀರು ಬಾರ್ದಿಲ್ಲ ಜಪ್ಪನಾಗ ಕಣ್ಣನ್ನು ಅಯ್ಯೋ ದೇವ ಜಪ್ಪನಾಗ ರಡ್ಡು ಕಣ್ಣಂದು ಎತ್ತದು ನೀರು ಪಾರ್ದಿಲ್ಲ ಕೆಂಪು ಪೂರ ಪೋದು ಗೊಲ್ದಾಪ ನೆನ್ನ ಟಿಪ್ಸ್ ಒಂಜಿ ಇಡೀ ಬಲ್ಪಿಗೂ 1 ಗಂಟೆಗೆ ನೀರು ಎಂಡಾಯ್ತೀನಿ ಅತಿ ಮೆಚ್ಚ ಈರೊಂದು ವೇಳೆ ಡೌಟ್ ಎಂಕಿರು ಕಾಡು ಕುಲ್ಲೋಡು ಮೂಲು ಕುಲ್ಲೋಡ್ಚಿ ಅದೇ ಮೂಲು ಕದ್ರಿಡು ಚಿರತವೆ ನಿಂಗೆ ಮಾರೆ ಮಾಮಿ ನೀರು ಮರುವಾಯಿ ಪುಂಡಿ ಮಲ್ಪು ಜಾರ ಎನ್ನ ಫೇವ್ರೇಟ್ ಮಾರೆ ಮರುವಾಯ್ದ ಪುಂಡಿ ಪನೊಡ್ಚಿ ಯಾನ್ ತಿನ್ಪ ಈಗ ಮಸ್ತ್ ಇಷ್ಟ ಮರುವಾಯ್ದ ಪುಂಡಿ ಬೇರೆ ಜಕ್ಕೆ ಓಟಿ ಹಲೋ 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 ಇದು ಆರು ತೋಟದ ಸೀಡ್ ಪಾರ್ದು ಈಪುನಿ ತೋಟಡೆ ಉಮೇಶ್ ತೋಟಡೆ ಸೀಟ್ ಪಾರ್ದು ಕುಲ್ಲಿನ ಏತಾತುಂಡಲ್ಲ ಅಲ್ಟೇನೆ ಉಪ್ಪುನಿ ಇಲ್ಲಡ ಉಪ್ಪುನಿ ಇಜ್ಜಿ ಅಮ್ಮ ಒಳ್ಳೆರದ ತಿನ್ಪುನ ಬುರ್ದು ಬೊಕದಾಲೆ ಇಜ್ಜದ ಬೊಕದಾದಿ ಜೀವನ ಪಂಡ ಆತೆ 2 ಪಾತೆರ ತೆಲಿಕೆ ಎಡ್ಡೆ ಅಲ್ತದ್ದು ಬೊಕ ಬಂಜಿಗೆ ತಿನ್ಪುನ
ಅವು ಬುಂಡ ಪಕ್ಕ ದಾದೊಂಡು ಸೈತನದ ಇಜ್ಜಿ ಆಯಡ ಇನ್ನು ಯಾನು ಪಾತಿರುವೆ ಉಲ್ಟ ಪಾತೀನಿ ಎಡ್ಡೆಲ್ಲೇರು ಪಾಪ ಬಂತ ಸೊಬೊಬ್ಬರು ಬಂತು ಆ ಚಿರತೆ ಸುರುಕು ನಿನ್ನ ತುಂಬೋಡು ಯಾ ಮಲ್ಲೆ ಜನ ಹೆಂಗೆ ಚಿರತೆ ಏನಂದು ಬರಾಪಡ ಹೆರನ್ ತುಂಬುಡ ಚಿರತೆ ಅವು ಅತ್ಯ ಶೋಭ ಕೋಡೆ ಆರು ದಾದದ ಬರಂದಿತ್ತಿರತ್ತ ಅಣ್ಣ ಬ್ಯಾಡ್ ಅಯ್ಯಕ್ಕೆ ಯಾನಿನ್ ಪಾತೆರ ಬ್ಯಾಡ್ ಪಾತೆರ ಬಂಡದು ಬಂಡೆ ಓಕೆ ಎಂದಾತೆ ಚಿರತೆಗೆ ಏನಂದು ಬರಾವಡು ಚಿರತೆನ ಬಣ್ಣ ಯಾಂದು ಮುಂದೆ ಬರಡವು ಎನ್ನು ಪತ್ತದ ಕಾಲಿ ಕೈತು ಮಾಸನೆ ಪೋಪುಡು ಮಾರ್ರೆ ಚಿರತೆಗೆ ಈ ಚಿರತೆ ಬಲ್ಲಿ ಸೇಮ ದಡ್ಡ ತಿನ್ರಾಯ್ಚ ಉಂಡಾ ರಡ್ಡಿ ಪ್ರವೇರ ತಿನ್ಪೇರದು ಕಾಯಿ ದಾಳ್ಬಾರ್ದು ಆಗ ತಿನ್ನ ತಮ್ಮೂಜಿ ಚಿರತೆನ ನೀ ಕೆರ್ಪುಂಡು ಚಿರತೆ ನಾಯಿ ಕೆರ್ಪುಂಡು ಓವು ನಾಯಿ ನಿನ್ನ ಕಾಟು ನಾಯಿ ಅತ್ತು ಅವು ಎಂಚಿನ ನಾಯಿ ಪನ್ ಪೇರು ರಾಟ್ ವಿಲರ್ ಚಿರತೆನ್ ಕೆರ್ಪುಂಡು ಎಂಚಿನ ದೆತ್ತಪ್ಪುನು ಅರೆನ್ನು ಚಿರತೆ ತೂದು ಬಲಿ ಪೋಡು ಅಂದಂದು ಆಯ್ಕೆ ಚಿರತೆಗೆ ಎರಡು ಆವಂದು ಮಾರ್ರೆ ಅವು ಏದೇ ಮಲ್ಲ ಬಾಯಿತು ಎರಬತ್ತರ ಆವಂದ ಎರಬ ತಿನ್ಪುನದ ಮಂಡ ಬೆಚ್ಚಾವು ಈ ಕೊಂಚೊಂದು ಏರು ಮಾರ್ರೆ ಅಗ್ಗಿದಗ್ಗಿದ್ದು ಪಾಡ್ನಡೆ ಹೆಂಗೆ ಕಾವಂದು ಇರು ಪೋಲೆ ಅಕ್ಕ ಯಾನ್ ಪಿರೋಡು ಬತ್ತಿನ ಕಡೆ ತೂಕ ಅಕ್ಕ ಇರು ಪೋಲೆ ಬಂದ್ಬಿಡು ಚಿರತೆ ಆತೆ ಚಿರತದ ಬೇರೆ ಅಕ್ಕ ಇರು ಪೋಲೆ ಇಂಚ ಅಕ್ಕ ಇರು ಪೋಲೆ ಅಕ್ಕ ಯಾನ್ ಪಿರೋಡು ಬತ್ತಿನ ಕಡೆ ಬತ್ತು ಇರು ಪೋಲೆ ಚಿರತೆ ಕೈ ಮುಗ್ಗಿದ್ದು ಬಂದ್ಬಿಡು ಎಡ್ಡಾಯ್ತಾ ತೋಟದ ಬಿಡಾರ ದಾದಲ ಇಜ್ಜಿ ಫುಲ್ ಓಪನ್ ಪ್ಲೇಸ್ ಇಪ್ಪುನ ಎಂಕ್ ಪ್ರೈಸ್ ದಿಕ್ಕಿ ಅಂದ ಸ್ಟೇಟಸ್ ತೀಯ ಸೋಬಾವು ನಿಕ್ ಒಂದು ದಿಕ್ಕಿದಿನ ಪ್ರಶಸ್ತಿ ಉಮೇಶ ಈರು ಅಲ್ಲಿ ತೋಟದ ಪುನಗೆ ಏಪಾಂಡಲ ಈ ಚಿರತೆಪುರ ಬೈದಿನ ಏಪಾಂಡಲ ಇಡೀ ನಿಜ ಚಿರತೆ ತೂತಾರ ಬತ್ತದಿನ ನನ್ನ ಭತ್ತನ ಭತ್ತದ ಕಟ್ಟದಿಲ್ಲವ ಹೆಂಗೆ ಕೊಂಚ ಬೋಡು ಟ್ಯಾಂಕರ ಬೋಡು ವನಿತಾ ಒಡೆ ಮುಟ್ಟ ಬಲಿತಾ ವನಿತಾ ಒಡೆ ಮುಟ್ಟ ಬಲಿತಾ ಇಲ್ಲುಗನ ಕುಲ್ಲೆ ಉಂತನ ಬಚ್ಚಲು ಕುಲ್ಲೆ 34 ಕವಿಗಳ ಕವನವನ್ನು ಜಡ್ಜ್ ಮಾಡಲಿಕ್ಕೆ ಇತ್ತು ನನಗೆ ಹೌದಾ ಅದೇ ನೋಡಿದ್ದೀರ ಸ್ಟೇಟಸಲ್ಲಿ ನಾನು ಉಂಡರ ವನಿತಕ್ಕ ಪ್ರೈಸ್ ದಾಯಿ ಮಂಗೆ ಬತ್ತಿನೇಟು ಕೊಡ್ತೀನ ಸೋಬೈರೆಗೆ ಮಂಗೆ ಬತ್ತಿನೇಟು ಕೊಡ್ತೀರಾಗೆ ಹೋಯ್ ಮಾಲ್ಕಾನಲ್ಲಿ ಇಜ್ಜಿ ಮೂರ್ತಿಯನ್ನ ನಾನು ನೋಡಿಗೆ ವನಿತಾನ ದಾದ ಕಜಿಪ್ಯ ಕನ್ಪಾಯ್ ವನಿತಾ ಕರಿ ಅಂದರು ಅಜ್ಜವನ ಸಂಬ್ರಜ್ಜ ಇಲ್ಲ ಮೇ ಅಲ್ಪ ಸ್ಯಾನ್ ಮಾಡಬೇಕು ಅಲ್ಲ ಫ್ರಿಡ್ಜಿಗೆ ಲಾಡು ಮೇ ಬೆಲ್ಲದ ಫ್ರಿಡ್ಜಿಗೆ ಮಿತ್ತೆ ಉಂಡಿದ್ದದ ಡಬ್ಬೆ ಮಾಡೋದು ನಿನ್ನೆ ಬಿಳಿರೋದು ಐಟು ಬೆಲ್ಲದ ಲಾಡು ಉಂಡು ಚಕ್ಕುಲಿಂಡ ಉಂಡಿಯೇ ಚಕ್ಕುಲಿ ಉಂಡು ಮುಳ್ಳುಂಡಿಲ್ಲ ಮಂಗೆ ಈರು ಪತ್ತಲೆ ಈರೈಕ್ ಬೆಸ್ಟ್ ಅಂದ ಕಾರ್ಡೆ ಕೊಲ್ದಿನತ ಈ ಕಾರ್ಡೆ ಕೊಲ್ದಿನ ಅದು ಬೇಷ ಕಾರ್ಡೆ ಒಪ್ಪುನತ ಮಂಗೆಲ ಬತ್ತೊಲಿ ಬೊಂಗಲ್ಲ ಬತ್ತೊಲಿ ಈ ಜನಕ್ಕೆ ನಿದ್ರೆ ಬಂದಿಜ್ಜ ರಾತ್ರಿ ಬಗ್ಗೆ ನಿದ್ರೆ ಮಾತ್ರ ಜಪ್ಪುನ ಸೀನೆ ಇಜ್ಜ ಅಂದು ಏಯ್ ಎನ್ನಕಲ್ನ ಗುರ್ತಾ ಪೂಜತ ನಿಕಲ ಪೂರ ಗುರ್ತೊಂಡೆ ಇಂಕ್ ಯಾ ಪನ್ನತ ಶೋಭ ಮನಿ ಪೂಜಾಲಿಗೆ ವನಿತಾ ಕೋಟೆ ಅಂಡ ಪಾತೇರ್ ಜನ ವನಿತಾ ಪಾತೇರ್ ಜಗೆ ವನಿತಾ ಪಾತೇರ್ ಜಗೆ ಅಗತ್ಯ ಇಜ್ಜಿ ನನ್ನ ಶೋಭ ಮಾತ ಪಾತೇರ್ ಜರಿಗೆ ಎಲ್ಲ ವನಿತಾ ಪಕ್ಕ ಶೋಭ ಬೇರ್ಜ ಕೋಟೆ ಪಾತೇರ್ ಜರಿಗೆ ಎಂಕಲ್ ಎನ್ನ ಕಲ್ದ ಎಂಕಲ್ದ ಪಗುತ್ತಾ ಪೂಜದ
ಮಲ್ಲೇಶ ಮಲ್ಲೇ ಹಾಯ್ ಓಕೆ ಬಾಯ್. ಸೊ 34 ಕವಿಗಳ ಕವಿತೆನ ದಾದ ಪಂದೆ ಇಂಕ ಅರ್ಥ ಆಯ್ಜಿ. ಎಗ್ ಮಸಾಲ ಓಕೆ ಅಗತ್ಯ ಇಜ್ಜಿ ನನಗೆ ಅಲ್ಲ ಅಗತ್ಯ ಇಜ್ಜಿಗೆ ನಾನು ಕಡಲೆ ಹಣ್ಣನ್ನು ಸಂಗಮೇಶ್ ಮೇಡಮ್ ಹೌ ಆರ್ ಯು? ಐ ಆಮ್ ಫೈನ್. ಚೇತನ್ ಕೃಷ್ಣ ಗುಡ್ ನೈಟ್ ಗುಡ್ ನೈಟ್. ಇರೇಗ ಅರ್ಥ ಪಿನಿ ಬುರ್ಚಿ ಹಾಯ್ ಕೋಟ್ಯಾನ್ ಅಲ್ಲ ಬುದರದ ಬರ್ಪುಜಿ ಎಂಕೆದುರು ಬರ್ಪುಜಿ ಬುದರ್ ಹಾಯ್ ಕೋಟ್ಯಾನ್ ಪನಂದುಲ್ಲೇರು ವನಿತಾ ಬಕ ಈ ಕೋಟ್ಯಾನ್ ಒಂದು ಏಪಲರ ಬರ್ಪುನು ಅಕುಲ್ ಬಕ ಪಾತೆ ಜರಿ ಬನ್ಪುನು ಒಂತೆ ಪೊಡ್ತಾಕಲ್ಲ ಪೂರ ಪಾತೆ ಎರ್ದು ಪೊಡು ಗೊತ್ತಾಂಡ. ಹಲೋ ವನಿತಾ ಓಲ್ಲ ವನಿತಾ ಓಲಗೆ ಕೋಟ್ಯಾನ್ಗೆ ಶೋಭಾ ಕಂಗ್ರಾಚುಲೇಷನ್ಸ್ ಇರೇಗ ದೇವೇರು ಎಡ್ಡ ಮಲ್ಪಾಡು. ಥ್ಯಾಂಕ್ ಯು ಉಮೇಶ್ ಇಂಚೇನೆ ಮಲ್ಲಕಲ್ಲ ಆಶೀರ್ವಾದ ಒಪ್ಪಾಡು. ಪೋಂಡ್ ಪೋಂಡ್ ಪೂರ ಪೋಂಡ್ ಪಾಡು ಪಾಡು ಮಲ್ಲೇಜಿ ಎಲ್ಲ ಬರು ಪೋಂಡೆಲ್ಲ ಬರು. ಶೋಭದಾನ ಬೀರೇಜ್ ಕೋಪದ ಯಾರು ಮುಂಬೈಗೆ ಯಾರು ಮುಂಬೈ ಏಪ ಬರ್ರೆಗು ಊರಿಗೆ ಏಪ ಬರ್ರೆಗು ಏ ಅವಳು ಕೇನ್ಯಾ ಪೆರಡು ಅಲ್ಲ ಊರ್ದ ಪುದರ್ ಪನ್ಪಲ್ ಕೇನ್ನಾಗೆ ಓಲುಂದು ತೂವಡು ಬರ್ಬಿನಿಗೋ ಜಾತ್ರೆ ಆಯ್ತಾ ಮಂಡಿ ಬಿಚ್ಚಾಬಿದ್ದಾನೆ ಅನ್ನ ಹತ್ತು ಪಿರೋಡು ಬಿದೇಡು ಎಡ್ಡ ಗಾಲಿ ಕಾಲ ಬಚ್ಚಲ ನಾ ಫ್ರಿಡ್ಜ್ ಸ್ವೀಟ್ ಕಮ್ಮಿನ ತೂಲ ಬೆಲ್ಲದ ಎಲ್ಲನ ಇದು ಆಳು ವರ್ಷ ಅಜ್ಜನ ಪ್ರಸಲನ್ನ ಪಾಡೋಣ ತೂಡು ಓಕೆ ಹಾಂ ಇನಿ ಪೋಯಿ ರೇಷ್ಮಾ ಜರ್ಮನಿ ಓ ಜರ್ಮನಿ ಬೇನಾ ನಿಕ್ಕದೇ ಗ್ಯಾ ಪೆರುಡುದ ಕೇನಿ ಮಾರಾಯ ಪೆರುಡು ಬಂಡರದ ಆಯ್ತು ಕೋಪಜ್ಜ ಕೋಪಜ್ಜಿಗೆ ಅನ್ನು ಅನ್ನ ಪೋಯರ ಹಾಂ ಹಾಂ ನಿಕ್ಕಿ ಎಲ್ಲ ಸಂಬಂಧ ದಕ್ಕಲು ಉಲ್ಲೇರ ವನಿತಾನ ಉಲ್ಲೇರಿಗೆ ಬೇರಿ ಒಲ್ಬಂಡು ಬೇರಿತ್ತೆ ಬರ್ಪುಡು ಅಂತಲೇ ಹಾಲು ಬರಡು ಗೀತ ಇನಿ ಮಂತ್ರವಾದಿ ಬರಡು ಅಂದ ಕಚಿಕ್ ಮತ್ತೆ ಸರಿಯ ಜಲ ಸುಖಮ್ಮ ಸುಖಮ್ಮ ಅಂತ ಬಡ ಬಿಡ್ಚಿ ಸಾಕಂತ ಅದೇ ಕೊಲ ಬೇಗ ಆಯ್ತು. ಪೇದುರ್ದ ಮೇಳಗು ಸೇರುವರ ಮಾದ ಇದು ತರಕಾರಿ ಅದ ಅದು ತಿಂದು ಸೇರದಮ್ಮ ಎಲ್ಲ ಬರ್ತೀನಿ ಊಟ ಪೇಡೂರ್ಗ ಮೇಲೆ ಸೇರುವರ ಇಜ್ಜಿಯ ಶೋಭಾ ಮಲ್ಲ ಜನ ಏನಿತ್ತೆ ಸಭಾ ಟೀಚರ್ ನಮಸ್ತೆ ಅಲ್ತುಲಾ ಶೋಭಾ ಮಲ್ಲ ಜನ ಏನಿಗೆ ಅಂದ ಅಲ್ಲಿ ಮಲ್ಲ ಜನ ಏನಿ ಅಲ್ಲಿಗಿನಿ ಪ್ರಶಸ್ತಿ ಪುರ ತಿಕ್ಕಿಬೋಕ ಅಲ್ಲಿ ಮಲ್ಲ ಜನ ಶೋಭಾ ಅದ ಶೋಭಾ ಎಲ್ಲಿ ಜನ ಎಂಕ್ ನಾಲು ಉರ್ಕು ಬೋಡು ಮಂತ್ರವಾದಿಲ ಕೇಳಿ ಇನಿ ಬತ್ತಿನ ಉಮೇಶ ಇನಿ ಬತ್ತಿನ ಮಂತ್ರವಾದಿರ ನಾಲು ಉರ್ಕು ಒಂದು ಕೆಕ್ಕಿಲಿಗೆ ರೆಡ್ ಕೈ ಕಟ್ಟು ಬೋಡವು ಶೋಭಾ ವನಿತಾ ಒಂಚೂರು ಉರ್ಕು ಓ ಮೂರ್ತಿ ಇನಿ ಒಂಜಿ ಉರ್ಕುದಲ್ಲ ಎಂಕ ಉಮೇಶ ಬಣ್ಣನೆ ಅಂದ್ರೆ ಶೋಭಾ ಟೀಚರ್ ಮಾರ್ರೆ ಹಾಂ ಶೋಭಾ ಟೀಚರ್ ಅಲೆಗ್ ಪಾಪ ಪಾಪದಾಗುಲು ಗುರ್ತಾಪುಜಿ ಶೋಭಾ ಪಾಪದಾಗುಲು ಗುರ್ತಾಪುಜಿಗೆ ಪಾಪದಾಗುಲು ಏರಿಂದ ಗೊತ್ತಿಜ್ಜಲ್ಲಿ ಗತಾಯ ಶೋಭಾ ಯಾವ ನಾಲು ಮೇಷನ್ನ ಸದ್ಯಗೆ ಯಾವ ಕೆಕಿಲ್ ಗಾರ್ಡನ್ ಯಾವ ಮೂರ್ತಿ ಈರ್ಲ ಒಂಜಿ ತೆತ್ತೊಲ್ಲೆ ಒಂಜಿ ಬತ್ತನ
ಈ ವೀಳು ಜನ್ಮದಲು ದೇವಾ ದೇವ ಮಂತ್ರವಾದಿ ಪೂರಾ ಅಸಲು ಬರ್ಬಿಡಿ ಪಾಪದಾಕುಲು ಕಿದೇಟುಲ್ಲ ಅನ್ನ ಈರು ಅಮಾಸೆಗೆ ಪುನ್ನಮೆಗೆ ಬರ್ಪುನಿ ನಲ್ಪಕೊರ್ಲಿ ಇತ್ತು ನಲ್ಪಕೊರ್ಪೆ ಮಾಲುಂಡ ಇನಿ ಅಜ್ಜಿ ಬತ್ತೀನಿ ಪೋಯಿನಿ ಮಾಲಲೆ ಕೋಟೆ ಅಂಡ ಕೇಳಿ ಬೇಜಡ ಓ ಅಣ್ಣು ಅಮೀನ್ ಅಂಜವೆ ಅಂಜವೆ ಅವಳು ಬಿಯರ್ಜೆ ಕೋಟೆ ಅಂಡ ಕೇಳಿ ಕೊರ್ಪೇರು ಮಾಲ್ದ ಪೂರ ಗೊತ್ತುಂಡು ಯಾನು ಬರ್ರೆಗ್ ಡೈಲಿ ಬರ್ಪೆ ಮೆಸೇಜ್ ಮಲ್ಪೆರೆಗ ಅಪ್ಪಜ್ಜಿ ಬಿಸಿ ಇಪ್ಪೆ ಬತ್ತದ ಲೈವ್ ಡೇ ಉಂತುಂಡು ಲಾಸ್ಟ್ ಮುಟ್ಟಲ ಏರಾಣ ತಾದ ಬನ್ನಾಗ ಬರ್ಪುನೆ ಅಜ್ಜಿ ಎಂಕ್ ತೋಜಿ ಜೇರ್ಲ ಐದು ದಾಯ್ ಬ್ಲೂ ದೆಪ್ಪಾಯಿನಿ ಐಕೆ ತೋಜ್ಜಿ ಶೋಭಾ ಕರೆಕ್ಟ್ ಬಂಡ ದೇವರೇ ಬೇತ ಹತ್ತು ಪಾಪದ ಪ್ರಾಣಿ ಬೇತೆ ಉಂಡ ಕಣ್ಣಿಗೆ ಸ್ಟಾರ್ಟ್ ಆಗ ನಿಂತು ಕೋಡೆಲ್ಲ ಇಡು ಪೂರ ಪನ್ನೊಂದು ಇತ್ತೇರು ಏರ್ನೆಲ್ಲ ರೀಪ್ಲೇ ಇಚ್ಚಿ ಅವು ಕೋಡೆತ ಇನಿ ಬರ್ರೆ ಆವಂದು ಬರೆಜ್ಜಿ ಪೂರ ಐಡ್ ಆತೇರು ಬತ್ತೆಡ ಒಂಜಿ ಎಕಡೆ ಒಂಜಿ ಕಚ್ಚಡ ಬತ್ತನೆ ಎಲ್ಲಿಯ ಪುರಿ ಬತ್ತನೆ ಒಂಜಿ ದಾದನ ಪಂಡದ ಅವೆನ್ನ ಶೋಭಾ ಇಡು ಬಂತಲ್ಲ ನಮಸ್ಕಾರ ಎಂಕ ಬರ್ಚಿಪ್ಪ ಬರ್ಚಿ ಬರ್ಚಾ ಬ್ಲೂಗೆತ್ತಿನ ಎಡ್ಡೆ ಇಜಿಂದ ಈ ಕನ್ನದು ಬ್ಯಾಡ್ ಕಮೆಂಟ್ಸ್ ತೋಡಾಪುಡು ಓ ಓ ಓ ಅಜ್ಜ ಎಸ್ ಎನ್ನ ಲೈವ್ಗು ಸುರೂಕು ಎಂಡು ಮುಟ್ಟ ಉಂತಲ ಬೊಕ್ಕ ಬೇತಕ್ಲಿಗು ಪಲ್ಲ ಯಾನ್ ನಡುಟು ಬರ್ಪೇತ ಬತ್ ಜಾಯಿನ್ ಆದ 4 ಮೆಸೇಜ್ ಸುಮಾರು ಮೆಸೇಜ್ ಹಾಕಿದ ಪೋಪೆ ಯಾಕಂಡ್ಲ ಬತ್ತೆ ಯಾನ್ ಈರು ಐಡಿಡು ಇತ್ತಾರದ ಈರ್ದಾನೆ ಮಂತಿಜರು ಇನಿ ಪಾತೆರಡು ಗಾಯಿಲು ಬೊಕ್ಕ ತುಕ ಸರಿ ಕಣ್ಣು ಬಿಡ್ಲೆ ಅನ್ನ ಆ ಟೈಟ್ ಆತೇರ ಅಂಚ ಕಣ್ಣು ಮುಚ್ಚೋದೇರ ಅಂದ ಇನಿ ಶಾರ್ಟ್ ವಿಡಿಯೋ ಮಾಡ್ಬಿಡು ನಿನ್ನೆ ಒಂಚು ಕಾಮಿಡಿದ ಪಿಂಟರೆಸ್ಟ್ ಒಂದಿದೆ ಇದೆ ಅವು ಬಾಲೆದ ಅವು ಮನ್ಪೆರೆ ಮೂಡಿತ್ತು ಒಂಜಿ ಕಾಮಿಡಿ ಮಾಡ್ಕೊಂಡೆ ಪ್ರಾಲಾತು ವಿಆರ್ಜೆ ಬ್ರೋ ನಮಸ್ಕಾರ ಎನ್ನ ಬೇಲೆಡು ಮೆಸೇಜ್ ಮಲ್ಪುನ ಟೈಮ್ ಇಜ್ಜಿ ಯಾನಿತ್ತೆ ಇಜ್ಜೆನ ಬತ್ತದ ಏತ್ತು ಬುರ್ತಾಂಡು ಲೆಕ್ಕ ಪಾಡ್ಲ ಅಂದ ಮೇಷ ಪಾಡ್ರ ದಾಯ್ಪಂಡ ಟೈಮಿಗೂ ಕರೆಕ್ಟ್ ಅಣ್ಣ ಒಂತ ಇಲ್ಲಲ್ಲ ಒಂತ ಬೇಲೆ ಮಂತದ್ದು ಪಾತೆರ್ನಾಗ ಇತ ನಿಂದ ಪಾತೆಲ್ಲ ಇಡುತ್ತನಲ್ಲ ಎಂಕ್ ಫೋನ್ ಬರ್ಪುಣತ ಅಂಚ ಪೋಯರೆಪ್ಪುಂಡು ಒಂಚ ಪಕ್ಕ ಇತ್ತನಾತ್ ಟೈಮ್ ಬರ್ಪೇನ್ ಓಕೆ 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 ನಮಸ್ಕಾರ ಅನ್ನು ಬ್ರೋ ಮಾಲ್ಪಾಡ್ರೆ ಜನ ಹೆಜ್ಜಿಗೆ ಜನ ತಿಕ್ಕಣದ ಬೇಗ ಜಪ್ಪದ ಬೇಗ ಜಪ್ಪ ಅವನ್ ಜಗದೀಶ್ ಜಗ್ಗ ಆಜು ಬಾಪುನಿ ಬೋಪುನಿ ಮಾರ ಪಕ್ಕ ಇಜ್ಜಿ ಶೋಭಾ ಹರಿಯರೇ ಚಾ ಅಣ್ಣ ಜಾಸ್ತಿ ಆತದ ಕಣ್ಣು ಬುಡರಿಗೆ ಅಪ್ಪಜಿ ಅಂದ ಕಣ್ಣು ಮುಚ್ಚಿದಿಲ್ಲೇರಾರು ಆರು ಕಣ್ಣು ಮುಚ್ಚಿದೆ ಬರ್ತೀರ ಅಂಚ ತೋರಿಸಿದ್ದಾರೆ ದಾಲ ಮೆಸೇಜ್ ಬೆಂದದಕ್ಕೆಲ್ಲ ಪಾಡ್ರು ಗಡಿ ಕಾಲ್ ಬರ್ತೀನಿ ಅಂಚೆನೆ ಮನ್ಕೊಡಿ ಯಾರನ್ನ ವನಿತಕ್ಕ ಎಂಚುಲ್ಲರು ಮೇರೆ ನಮ್ಮ ಬೇಲ್ಜೆ ನಮ್ಮ ಮೂರ್ತಿ ಕೃಷ್ಣಮೂರ್ತಿ ಪೆರಡುದಾರ್
ಕೈಕಾರು ಕುಂಬರುಡು ಭಾರತಿ ಏರ್ನಪುರ ಲೈವ್ಗೆ ಪೋಪ ಎನ್ನ ಲೈವ್ಗೆ ಬತ್ತಿನಕಲ್ನ ಲೈವ್ಗೆ ಪೋಡ ಆಪು ನಮಗೂ ಸಪೋರ್ಟ್ ಮಲ್ಪನಾಗ ನಮ್ಮ ಸಪೋರ್ಟ್ ಮಲ್ಪೋಡು ಅಂಚ ಒಂತೆ ಲೇಟ್ ಇತ್ತೆ ಇತ್ತೆ ಬೇಗ ಪರ್ಂದ ಇಂಚ ನಮಸ್ತೆ ಅಕ್ಕ ಎನ್ ಸಂದೀಪ್ ಹೆಂಗ್ ಗೊತ್ತಾಂಡು ಸಂದೀಪ್ ಕುಮಾರ್ ಸಂದೀಪ್ ಅಂಡದು ಗೊತ್ತಾನು ತುಂಬ ಬರೋಂತ ಇತ್ತ ಬರ್ಪುರೇಜಿ ಮಾರ್ರೆ ಶೋಭಾ ಬರ್ಕ ಬೆಲೆ ಈತ ಏರ್ಲೆಜ್ಜೆ ನೆಕ್ಕು ಶೋಭಲ್ಲೆತ್ತಿನ ಅಲ್ಲಿ ಬಿಯರ್ಜಿ ಉಳ್ಳೆ ಒಂದು ಬಂಡೆ ಇರತ್ತ ಮನಿತದಾದುಂಡು ಏರ್ಲೆಜ್ಜಿನ ಶೋಭಲ್ಲ ಆಗ್ಬಿಡೋಳು ಪರ್ರೆಗು ಮಲ್ಲ ಹೋಟೆಲ್ ಬೋಲೆ ಲೈಕ್ ಕೂರ್ಲೆ ಮಾರ ಬತ್ತಿನ ಕುಲು ಕೊರಂದು ಪೋಚಿ ಪದ್ಯ ಬನ್ ಪರತೆ ಬರ್ಪೆ ಈರು ಓಲಿ ಯಾನು ಒಂದು ನಾಲ್ಕು ಪದ್ಯ ಬನ್ನಾಗ ಬಕ್ಕ ಇಜ್ಜರಿ ಮಾರ ಬಕ್ಕ ಇಜ್ಜಿ ಏನು ಪರಂದೇನೆ ಕಣ್ಣು ಗೂರೊಂದುಂಡು ಅವು ಬೇಲೆ ಮನ್ಪರತ್ತ ಅಂಚ ತೋಟಡು ಇಯರ್ಜೆ ಬ್ರೋ ಪ್ರಿಯರ ಸೂಪರ್ ನೈಸ್ ಶೋಭಾ ಎನ್ನ ಲೈವ್ಗಳ ಬಲೆ ಮಾರ್ರೆ ಅಂದು ಶೋಭಾ ಉಮೇಶನ ಆಜಿ ಗಂಟೆಗೆ ತೂಲ ಪೋಯ್ ಎಡ್ಡ ಇನಿ ಬಜ್ಜಿದ ಸೂಲಿಗೆ ತಂದಿತ್ತೀರ ಮಾರೆ ಪಾಪ ಪಾಶು ದಿಪ್ಪಿರು ಬಾನ್ವಿ ಬತ್ತಿತ್ತಲ್ಲ ಎಟ್ಟು ಬಾನ್ವಿ ಬಕ್ಕ ಪೋಯಲ್ಲ ಅಂದು ಬಾನ್ವಿ ಬಜ್ಜಿದ ಸೂಲಿಗೆ ಎಡ್ಡು ದಿಪ್ಪಿರಾರು ಶೋಕಾಪನ್ ತೇರ ರಪ್ಪ ದಿಪ್ಪಿರು ಮಾರ್ರೆ ಆ ಪೂರ ಮೇಲೆ ಗೊತ್ತುಂಡು ನೆತ್ತ ತೋಟದ ಶೋಭಾ ಲೆಕ್ಕಡು ಗೆತ್ತು ಕೊರ್ಪಿರಿಗೆ ವನಿತಾ ಕನಕೂರುಡು ಡೇ ಟೈಮ್ ಇಜ್ಜಿ ಆಜಿ ಗಂಟೆ ಇತ್ತ ಬೈ ಆಜಿ ಗಂಟೆ ಪರ್ರೆಗೆ ನಾನು ಸುರು ಮಲ್ಪೋಡು ಅಲ್ಲೇ ಆಂಡತ ಅಡ್ಜವೆ ಇರೆಗೆ ಜನ ಬೋಡು ಬಂದಂತಾರ ಏರ್ಲೆ ಜಲ ಬರ್ಪೇರು ನಿನ್ನ ಸುರು ಅಂಡ ಪರ್ರೆಗೆ ಜನ ಬೋಡು ಬಂದಂತಾರತ್ತೆ ಓ ಆಡ್ಜವೆ ಸಾಂಗ್ ಪಲ್ಲೆ ಒಂಜಿ ಬೊಡ್ಚಿ ಜೆಪ್ಪ ಯಾವನ್ ಬಜಿ ಭಾರತಕ್ಕನ ಲೈವ್ ಓಡು ಇತ್ತಿನ ಕುಲು ಪೂರ ಬಲೆ ಎನ್ನ ಲೈವ್ಗು ಅಂದ ಅಂದ ಆಜಿ ಗಂಟೆಗೆ ಮಾತಪ್ಪಿದಳನ್ನು ಪೊಯ್ ವನಿತಲ್ಲ ಪೊಯ್ ವನಿತಾ ಬೊಡ್ಚಿ ಸಾಂಗ್ ಬಲ್ಪೋಡು ಬೇಗ ಬೋಡು ಜಪ್ಪುಡು ಈಗ ಪೋ ಸೋಪ ವನಿತಾ ತೂಲೆಗೆ ಹಾಲು ಜಪ್ಪರೆಗೋಸ್ಕರ ಪದ್ಯ ಬರ್ಬೋದು ದಾದ ತೊಟ್ಲು ಜೈದನೆ ಬೋಡು ಜಪ್ಪುಡು ವನಿತಾ ಗ್ಲಾಸ್ ಕನ್ನಲ್ಲಿ ಪೂರ ಪರ್ದು ಜಪ್ಪಲೆ ಪೊಲೆ ಪೋಣ್ ಪೂರ ಪೋಣ್ ಚೂರಿತ್ತದತೆ ಮೂರ್ತಿ ನೀ ಮೂರ್ತಿ ಏನಲ್ಲೇ ಪೂಜಾರತೆ ಇರು ಜಾತ್ರೆಗೆ ಕೋಪ ಏನು ಬೇ ದಾದ ಸುರಾಪಿನಿ ಗ್ಲಾಸ್ ಬುರ್ಚಿ ಲೋಟ ಅವು ರಾಜೇಶ್ ಶೆಟ್ಟಿ ಹಾಯ್ ನಮಸ್ತೆ ಯಾನು ದಿನಕ್ಕೆ ಎಲ್ಪೆನ್ ಕೆಜಿ ಬಜ್ಜಿ ತೆಪ್ಪುಲಕ್ಕವೆ ಅಂದ ದಿಗ್ಲಲ್ಲಿ ಬಜ್ಜಿ ಮಾರ್ನ ಇಲ್ಲದ ಅವಿಟೇನ ಪೋಪನ್ ಪುರ ದಿನ ಅವೇರ ಅಮ್ಮ ಇತ್ತಿನ ಬರಿಟ್ ಎಕಡು ಗ್ಲಾಸ್ ಇಜ್ಜಿ ಗ್ಲಾಸ್ ದರಿ ಉಂಡು ಬರ್ತಿನದಾಗ ಗ್ಲಾಸ್ ಮಂಡೆಗೆ ಹಾಕೊಂಡಿರ ಪೋಂಡು ಲೋಟಕನಲ್ಲೇ ಮುಲೆ ಉಂಡು ಲೋಟ ಏನು ಕೊಂಚರು ಕೊರ್ಲೆ ಮಾರೆ ಆ ಲೋಟ ಫಸ್ಟೇ ಕದ್ದಿತ್ತೆ ಅಡ್ಜವೆ ಚೂರು ಪನೀತು ಮೈಪುಲೆ ಕೊಂಚರು ಚೂರು ಪನೀತು ಅಮ್ಮ ಅಪ್ಪ ಯಾನ್ ಅವೇ ಆನೆ ಕಟ್ಟು ಏದ ಎಂದು ಕಂಡ ಕನಸು ಸಾಯಿತೆಂದು ಯಾಕೆ ಕಾಲ್ ಮಾಡುವುದು ಗ್ಲಾಸ್ಜಿ ಅಮ್ಮ ಅಪ್ಪ ಏನು ಓಕೆ ಶೋಭಾ ಒಂದ್ಸಲ ತಿಗ್ಗಲಿ ಪಾಪರೆ ಬ್ಯಾಲೆಜ್ಜಿಗೆ ಅವಳು ಒಂದ್ಸಲ ತಿಗ್ಗವು ತರ ಕೊರಡ ಅಂಜವೆ ಎಂದು ಕಂಡ ಕನಸು ಕೊಂಡ ಪಾಡುವಾರು ಪೂಜೆ ಪರ್ಪುನೇ ನನ್ನದಾದ ಬರಬಿಡು ಅಪ್ಪ ಎನ್ನ ಒಟ್ಟಿಗೂ ಕೆಲಸ ಮಲ್ತೊಂದಿರ್ತೀರ ಅಂದದು ಏನು ಕುಲ್ಲುಗ ಇದು ವನಿತಾ ದಾದ ಮಲ್ಪುನಿ ವನಿತಾ ದಾದ ಮಲ್ಪುನಿ ವನಿತಾ ಹರಿಜರ
ವರ್ಷ ಅದೇಗೆ ಎನ್ನ ಅಪ್ಪಗೆ ಒಂದ ಪಾಪ ಮಾರ ಕನ್ನಡ ಬತ್ತ ಬೇಲೆ ಬಂದ ನಿಪ್ಪೆ ನವೀನಾಚಾರ್ಯ ವನಸ್ಸಾಂಡಿಯೇ ಎನ್ನ ಆಂಡಿಯೇ ವನಸ್ಸು ತಗೋಸಲ ಸಾರು ಮಂತಿತ್ತೆ ಅವೇ ಲಿನೋಲಯನ್ ಗ್ಲಾಸ್ ಕೊರ್ಪಿನಿ ಬೊಕ್ಕ ಕೊರ್ಪು ಜೇರ್ಬಿರ ಅಂದ ಪತ ಪೋತ್ರ ತಾಜರ ಕೊರ್ರೆ ಬಂದು ಡ್ಯಾನ್ಸ್ ಮಾಡ್ತೀನಿ ಏನ್ ಪದ್ಯ ಬರ್ಬಿ ಡ್ಯಾನ್ಸ್ ಮಾಡ್ತೀನಿ ವನಿತಕ್ಕ ಎಂಕೊಂಜಿ 50 ಗಲೆ ಹಾಂ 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 ಬೇಸಿಜ ಒಂದಲ್ಲ ಬೇಸಿ ಮುಕ್ಕಾಲಿಜ್ಜಿ ಎಲ್ಲೆಲ್ಲುಂಡು ತೆಪ್ಪು ದೇವರೇ ದೇಪ್ಪರ ಇಲ್ಲದು ಅಂದ ತುಲೆ ಬ್ಯಾಗ್ ಇಡು ಶೋಭಾ ಇಡೇಟು ಮೀನು ತೀತಿನ ಶೋಭಾ ಅಂತ ಇಡೇಟ್ ಇತ್ತಿನ ತೆಪ್ಪುದು ಕೊರ್ರೆ ಸಿಜ್ಜಿ ಮಾರ್ರೆ ವನಿತಳುಂಡು ಬಾಯಗೌಡು ವನಿತಾ ಉಂಡ ಕಾಸು ಸಂದೀಪ್ ಶೆಟ್ಟಿದ ತಿದ್ದವರ ಬಲ್ಲೆ ಓಲೇರು ಸಂದೀಪ್ ಓ ಸಂದೀಪು ಸಂದೀಪ್ ಶೆಟ್ಟಿ ಸಭಾ ತೂಲಿಗೆ ಸಭಾ ಬ್ಯಾಗ್ದ ಇಡೀಟು ಸಂದೀಪ್ ಶೆಟ್ಟಿನ ಬರಡಿಗೆ ತಿಗ್ಗವರ ತಿಗ್ಗಾವಿಗೆ ಕನಸು ಕನಸು ಸಂದೀಪ್ ಶೆಟ್ಟಿಯಾ ಫಿಲಮ್ ಆ್ಯಕ್ಟರ್ ತಿಕ್ಕವೇರಾ ಪದ್ಯ ಪಂಡರ ಜಾಗ್ರತೆ ಬೋರ ಪುಡಿ ಅನನ ಪಾತಿಯ ಅಪದಿಕೆ ಕೇನ ಅಪಾತಿತೋ ಸಭೆ ವನಿತ ಈ ಪದ್ಯ ಯಾವನ್ ಬಾಯಿ ಡ್ಯಾನ್ಸ್ ಮಾಡ್ತೀವಿ ఈరేంకి ఓలిಗೆ ಹಬ್ಬ ಅಂತ ಕೊರ್ಪರ್ ಬನ್ನಿ ವನಿತಕ್ಕ ಬಿಬೇನప్పుడు వెళ్ళిపో మళ్ళీ తిండే లాయకి ನೀವು ಮೀನು ಸೋಗ ತಿಂದ್ರೆ ಈರೊಂದು 2 ಪೇಜ್ ತಿನ್ನಿಗೆ ಕಕ್ಕೆ ಪಂಡಿರ ಕಾಪು ಕೋಗಿಲತ್ತು ಕಕ್ಕೆ ಪಂದ್ಯ ಬರ್ಬಿಡ ಕೋಗಿಲ ಕೂವು ಕೂವು ಅನ್ಬಿಡು ಜಪ್ಪುಲೇಬೋದು ಯಾರಾ ಜಪ್ಪುడా చెప్ప ഞാൻ చెప్పుడు ಬೇಗ చెప్పులు ಬೇರೆ ಬೇನೆಗೆ ಬೇಗ చెప్పులు ಅಂಚ ಬೇಗ చెప్పులు ಇನ್ನು ಶನಿವಾರ ಆತ ಜಾಸ್ತಿ ಜನ ಬರೆಯರಾ ಅನ್ಕೋಜು ನಿಂಗೆ ದಯ ಬನ್ನಿ ಇನ್ನು ಸಂಬಳ ಅದು ಬಂದಾಗ ಕೆಲವು ಸರಿಟ್ಟು ಬರ್ಪುಜ ಊರೊಂದು ಲಕ್ಕೊಂದು ಬರ ಬರ್ಪ ಆತ ಶೋಭಾ ಶೋಭಾ ವರ ಬಯ್ಯನಾಗ ಉಮೇಶನ ಟುಗೆದರ್ಗೆ ಪೋಯ ಅಂದಾಗ ಪನ್ನಿ ಮಾರ್ರೆ ಎನ್ನ ಅಪ್ಪ ಪೋತೇರು ಇರ್ನಪ್ಪತ್ತಿಯೇ ಉಮೇಶನ ಬನ್ನಿ ಶೋಭಾ ಇಕ್ಕಂಡು ಎನ್ನ ಕಾಮಿಡಿ ಸಾಂಗ್ ಉಂಡು ಒಂಜಿ ತೂತಾರ ಶಾರ್ಟ್ ಉಂಡು ತುಯ್ಯ ಪೂರ ತೂತ ವನಿತಾ ದಾಲಿಜ್ಜಿ ಚಿಲ್ಲರೆ ಉಂಡು ಒಂಜೊಂಜಿ ರೂಪಾಯಿ ಕಾಯಿನ್ಸಾ ಆರೆಗೆ ಒಂಜಿ ಪೂಜಿದು ಕೋರು ಅಜ್ಜಿ ಬತ್ತಿಡಿ ಪೋಯಿ ಶೋಭಾ ಈರು ಸಮ ತೂಲಿಗೆ ಪರ್ಸೆದು ಉಪ್ಪು ಒಂದು ಸಾರ ನಿನ್ನಾಣೆ ನಿನ್ನಾಣೆ ಪ್ರೀತಿ ದೇವತೆ ನಿನ್ನಾಣೆ
ಮಿತದಾದ ಕೋರಿಂಡ ಕೋರಿಯಲ್ಲ ಎಂಕಲ ಕೋರಿಯಲ್ಲ ಎಲ್ಲ ಸುಕ್ಕೊಂಡು ಬರಚು ಸುಕ್ಕ ಕೊಕ್ಕೊಂಡು ಕುಕ್ಕ ಸುಕ್ಕ ಇಜ್ಜಿ ಏನು ಬೊಕದಾದುಂಡು ದಾದ ಕಜಿಪು ಈಗ ಮಂತ್ರವಾದಿ ಅಣ್ಣನಗ ದಾದ ಪನ್ನಿ ಕೋಡೆ ಆರು ಜಾಸ್ತಿ ಪಂದ ತೋಡು ಊರ್ನೆಟ್ಟು ಉಳ್ಳೇರಿಗೆ ಅಂದಾಜಿ ತೋಡು ಬಿಡ್ದು ಆ ಜನ ದಾಲಜ್ಜಿ ಬೈಕ್ರು ಬೋಡ್ಚಿಗೆ ಪೋಣ್ ಪೋಣ್ ಪೂರ ಪೋಣ್ ಪಾಡು ಪಾಡು ಪೂರ ಪಾಡು ಕಟ್ಟಾಂಡು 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 ഞാൻ കട്ട് ಮಂತ ಎನ್ನ ಕೈ ಕಿತ್ತನಾ ಓಕೆ ನನ್ನ ಜಪ್ಪುನ ನಾನು ಎಲ್ಲ ಬಲೆ ಮಾತೆಲ್ಲ ಲೈವ್ಗೂ ಈಗ ಒಂದು ಸಬ್ ಕೊರ್ಲಿ ಮಾರ್ರೆ ಮಾತೆಲ್ಲ ಕಮೆಂಟ್ ಕೊರ್ಲಿ ಎಲ್ಲ ಬೊಲ್ಪುಗೂ ರಿಟರ್ನ್ ಕೊರ್ಪೆ ಸಾಲ ಸಾಲ ಕೊರ್ಲೆ ಎಲ್ಲ ಬಿರ ಕೊರ್ಪಿರ್ಗೆ ಶೋಭಾ ತಿಕ್ಕೊಂಡೆ ಎಲ್ಲ ಬರ್ಪಲ್ಲ ಇವಾಗ 5 ಗಂಟೆಗೆ ಅದ ನೈಟ್ ಬಯ್ಯ ರಾತ್ರಿ ಬಯ್ಯ ಆಜೆಗತ್ತ ಓಕೆ ಬೈಕರು ಬೂರ ಬಂದು ಬನ್ನ ಅಯ್ಯೋ ದೇವ ಓಕೆ ಉಮೇಶ್ ಬಾಯ್ ಗುಡ್ ನೈಟ್